ಬೇಟಿ ಕಾದೆ ಸಂಚಾರ ಹೊಡಿತಿನ ಯಾರು ಅಡ ಈ ಕರ್ಪದ ಸಂಕೊಡು ಹಿರಿಯ ದುರಾಡಗ ಇರ ನಿಜ ರೂಪನು ತೆರೆಯಂದೆ ಪೋಯನೆ ಅಪ್ಪೆ ಈ ತಪ್ಪನು ಮಾಪು ಮಲ್ಪಯನ ಅಪ್ಪೆ ಗುಳಿಗ ಗುಳಿಗ ಭಯ ಮಲ್ಪಡ ಒಂದು ದೈವ ಸಂಕಲ್ಪ ನೆತ್ತಿ ನಿಮಿತ್ತ ಮಾತ್ರ ಆದಿಮಾಯನ ಅಪ್ಪಣಿನ ಪತ್ತೊಂದು ಮಾಯಾಲೋಕೊಡ್ದು ಸೀಮಾರಾಜುಗೂ ಸುಬ್ಬಮ್ಮ ಆದು ಜತ್ತಿನಾಲಿಯಾನು ಪತ್ತಿನೇತ ಮುಖ್ಯ ಉದ್ದೇಶನೇ ನಿನ್ನಲ ಎನ್ನಲ ಭೇಟಿ ಧರ್ಮ ತತ್ವದ ನಡತಿನ ತೆಗು ಗುಳಿಗ ಪೆಟ್ಟು ಕೊರಿಯರೆ ಉಗ್ರ ರೂಪಡು ಉದ್ಯನ ಆ ನಿನ್ನ ಉಗ್ರತ್ವನು ಶಾಂತ ಮಲ್ಪರೆಗೆಂದೇ ಈ ನಿನ್ನ ಅಪ್ಪಿನ ಭೇಟಿ ನನ್ನ ದುಂಬು ಭೂಲೋಕೊಡು ಈ ಉಗ್ರ ರೂಪಡು ಓಲು ಉಂಗುಷ್ಟ ಊರ್ವನ ಅಲ್ಪ ನಿನ್ನೊಟ್ಟಿಗೆ ಚಾಮುಂಡಿ ಉಪ್ಪೋಲು ಪಂಪಿನವು ಸತ್ಯ ಯಾನಿತ್ತೆ ಉಂಗುಷ್ಟ ಊರಿ ಜಾಗೆ ಕಾಂತೇಗೌಡಿರ್ನ ತೋಟ ಮುಲ್ಪ ನಮ ನಿನ್ನ ಆಸೆ ಪ್ರಕಾರ ಒಟ್ಟಿಗೆ ನಿಲೆಯಾಕ ಚೌಡೇಶ್ವರಿ ಗುಳಿಗ ಪಂಪಿನ ಪುದರಡು ಮುಲ್ತ ಜನ ಮಂದಿಲೆಗು ಕಾಣಿಕನು ತೋಜಾಗ ಅಪ್ಪೆ ಚಾಮುಂಡಿ ಕೈ ತಲುವಂತದು ಜನಮಾನಿಲನ ಕಾಪು ರಚನೆ ಮಲ್ಪನ ಕಾರ್ಯ ಎಂಕ ದಿಕ್ಕಿನವೇ ಎನ್ನ ಭಾಗ್ಯ ಈ ಕ್ಷೇತ್ರಡು 7 ಕಾಲ ಮುಟ್ಟಲ ಕ್ಷೇತ್ರ ಬಾಲೆಗುಲಿಗೆ ಆದ ಬೆರೆಪೆ ಭಕ್ತಿ ಭಕ್ತರಿಗೆ ಇಮ್ಮುನು ಕೊರ್ಪೆ ಇದು ಕೈಯಾರೆ ಕುರಿಗಂದನಿ ಅನು ಪಲಿಪಾವೆ ವಾ ಕಷ್ಟಗಳ ಚಾಮುಂಡಿಗಳಿಗೆ ಉಲ್ಲೇರು ಬಂದು ಪಾದು ಕೊರ್ಪೆ ಈ ಜಾಗಿಡ ಮಾತ್ರ ಅತ್ತು ನನ್ನ ದುಂಬತ್ತಗು ಪರಶುರಾಮಿರ್ನ ಮಣ್ಣು ತುಳು ನಾಡಿಡ್ಲ ನಮ್ಮ ಭೇಟಿ ಆವರೆ ಉಂಡು ಅಲ್ಪಲ ಚಾಮುಂಡಿ ಗುಳಿಗೆ ಸುಬ್ಬಿಯಮ್ಮ ಗುಳಿಗೆ ಚಾವುಂಡಿ ಗುಳಿಗೆ ಪನ್ಪಿಪ್ಪುದರಡು ನಮ್ಮ ಕಾಣಿಕನು ತೋಜಾಗ ಹೋದು ಬಲ ಗುಳಿಗ ಇಕ್ ಮಂಗಳ ಆವಡು ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ ಶಿವದೂತೆ ಗುಳಿಗೆ